ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಎಗ್ ಫ್ರೈಡ್ ರೈಸ್ ಅವೇನು ಇಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತದು ಬೆಲ್ ಐಕನ್ನು ಪ್ರೆಸ್ ಮನ್ಪುಲಿ. ನೀರುಳ್ಳಿ ಒಂಜಿ ಸಣ್ಣ 3 ದಿನ, ಬೀನ್ಸ್, ಕ್ಯಾರೆಟ್, ರೆಡ್ ತೆತ್ತಿ, ಸ್ಪ್ರಿಂಗ್ ಆನಿಯನ್ ಸಣ್ಣ 3 ದಿನ, ಸೋಯಾ ಸಾಸ್, ಗ್ರೀನ್ ಚಿಲ್ಲಿ ಸಾಸ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಎಡ್ಡೆ ಮುಂಚಿದ ಪೊಡಿ. ಇತ್ತೊಂಜಿ ಬನ್ನಲೆಗೆ 2 ಚಮಚದಾತು ಎಣ್ಣೆನು ಪಾಡೊಂದುಲ್ಲ. ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಐಕ್ ಸಣ್ಣ 3 ದಿನ ನೀರುಳ್ಳಿ ಅಂಚನೆ ಕ್ಯಾರೆಟ್ ಬೀನ್ಸ್ ಇಂದೇನು ಮಾತ ಪಾಡ್ದು ಅಂತ ಪೊರ್ತು ಫ್ರೈ ಮಂತೋನೋಡು. ನಿಕ್ಲೆಗ್ ವೆಜಿಟೇಬಲ್ ಮಸ್ತ್ ಬೇಯೋಡು ಬಂದಿತ್ತನ ಮಸ್ತ್ ಪೊರ್ತು ಫ್ರೈ ಮಂತೊಲ್ಲೆ. ಈಜಣ್ಣ ಒಂತ ಪೊರ್ತು ಫ್ರೈ ಮಂತೊಣ್ಣಾಂಡು ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಪಾಡೊಂದುಲ್ಲೆ ಅವೆಲ್ಲ ಒಂತ ಪೊರ್ತು ಫ್ರೈ ಮಂತೋನೋಡು. ನಿಕ್ಲೆಗೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡನ ಇಷ್ಟ ಇಜ್ಜಾಂಡ ಒಂತೆ ಶುಂಠಿಲ್ನ ಬೆಳ್ಳುಳ್ಳಿನ ಸಣ್ಣ ಮೂರ್ದು ಪಾಡೋನೊಲ್ಲಿ ಇತ್ತ ಒಂಜಿ ತೆತ್ತಿನ ಪುಡತ್ತು ಪಾಡೊಂದುಲ್ಲೆ ಅವೆಲ್ಲ ಸೈಟ್ ಮಿಕ್ಸ್ ಮಂತೋನೋಡು. ಅವು ಫ್ರೈ ಆಯ್ನೇಟ ಅವೇನು ಮಿಕ್ಸ್ ಮಂತೊಂದುಪ್ಪೋಡು. ಐದ ಬಕ್ಕ ಪಿರೊಂಜಿ ತೆತ್ತಿನ ಪುಡತ್ತು ಪಾಡೊಂದಾಂಡು ಇತ್ತ ಒಂತೆ ಎಣ್ಣೆನ ಪಾಡೊಂದುಲ್ಲೆ. ಎಣ್ಣೆ ನಿಕ್ಲೆಗೆ ಬೋಡಿತ್ತನ್ನ ಪಾಡೊಂಡಾಂಡು ಇತ್ತ ಪಿರೊಂಜಿ ತೆತ್ತಿನ ಪುಡತ್ತದು ಪಾಡೊಂದುಲ್ಲೆ. ತೆತ್ತಿ ಫ್ರೈ ಆಯ್ನೇಟ ಅವೇನು ಮಿಕ್ಸ್ ಮಂತೊಂದುಪ್ಪೋಡು. ಯಾನು ಮೂಲು 2 ಕಪ್ಪುದಾತು ನುಪ್ಪುನು ಪಾಡೊಂದುಲ್ಲ ಐಕ್ ಯಾನು 2 ತೆತ್ತಿನ ಪಾಡೊಂದೆ ಇತ್ತ ಒಂತೆ ಉಪ್ಪುನು ಪಾಡೊಂದುಲ್ಲೆ. ಇಂದು ತರಕಾರಿಗ್ಲ ಬಕ್ಕ ತೆತ್ತಿಗ್ಲ ಮಾತ್ರ ಯಾನು ಮೂಲು ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪುನು ಪಾಡ್ದೇನೆ ಸೈಟ್ ಮಿಕ್ಸ್ ಮಂತೊಂಡಾಂಡು ಇತ್ತ ನುಪ್ಪುನು ಪಾಡೊಂದುಲ್ಲೆ. ಯಾನು ಮೂಲು 2 ಕಪ್ಪು ನುಪ್ಪುನು ಪಾಡೊಂದುಲ್ಲೆ. ಇತ್ತ ಪಿರ ಒಂತೆ ಉಪ್ಪುನು ಪಾಡೊಂದುಲ್ಲೆ. ಯಾಕಡೆ ನಮ್ಮ ತರಕಾರಿಗ್ಲ ತೆತ್ತಿಗ್ಲ ಉಪ್ಪುನು ಪಾಡೊಂದ ಇತ್ತ ಯಾನು ಎಡ್ಡೆ ಮುಂಚಿದ ಪೊಡಿನು ಪಾಡೊಂದುಲ್ಲೆ. ಅಂಚನೆ ಸೋಯಾ ಸಾಸ್ 1 ಟೇಬಲ್ ಸ್ಪೂನ್ ದಾತು, ಗ್ರೀನ್ ಚಿಲ್ಲಿ ಸಾಸ್ 1 ಟೇಬಲ್ ಸ್ಪೂನ್ ದಾತು ನನಂದೇನು ಸೈಟ್ ಫ್ರೈ ಮಂತೋನೋಡು. ಉಪ್ಪುನ ಯಾನು ಪಿರೋರ ಉಪ್ಪುಗು ಬೋಡದು ಪಾಡೊಂದಿನಿ. ಎಕಡೆ ಯಾನು ತರಕಾರಿಗ್ಲ ತಿತ್ತಿಗ್ಲ ಉಪ್ಪು ಒಯ್ಪೆರ ಬೋಡದು ಎಕಡೆ ಪಾಡೊನ್ನಿ ಇತ್ತ ಪಿರನ್ ಉಪ್ಪುಗು ಪಾಡೊಂದೆ. ನಿಕ್ಲೆಗ್ ಬೊರ್ಚಿಂಡ ನಿಕ್ಲು ಒಂಜೇ ಸಾರಿ ಪಾಡೊನೊಲ್ಲಿ. ಇತ್ತ ಸ್ಪ್ರಿಂಗ್ ಆನಿಯನ್ ಪಾಡೊಂದುಲ್ಲ. ಸ್ಪ್ರಿಂಗ್ ಆನಿಯನ್ ಸಣ್ಣ ಕಟ್ ಮಂತದ ಅವೇನು ಪಾಡೊಂದುಲ್ಲೆ. ಇತ್ತ ಪಿರವಂತ ಪೊರ್ತು ರೈಸನ್ನು ಫ್ರೈ ಮಂತೋನುಗ ಇತ್ತ ಫ್ರೈಡ್ ರೈಸ್ ರೆಡಿ ಆಯ್ತು. ನಾವೇನು ಪ್ಲೇಟಿಗೆ ಪಾಡೊಂದುಲ್ಲೆ. ವಿಡಿಯೋನು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ. ಫ್ರೈಡ್ ರೈಸ್ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪುಜ್ಜಿ. ಥ್ಯಾಂಕ್ ಯು.